ಬೊಕ ಪಾತೆರ್ದ್ ಪಾತೆರ್ದ್ ಎನ್ನೊಂಜಿ ಡೈಲಾಗ್ ಎಕಡೆ ಕಂಪ್ಲೀಟ್ ಆತಿಜ್ಜಿ ಆದನೇ ಬೇಲೆಡ್ ಉಲ್ಲೆರ್ ಬೇತೆ ಬೇಲೆಡ್ ಪೂರ ಅಂಚ ಬರೊಂದಿಜ್ಜೆರ್ ಕದಿಚ್ಚಿ. ಕೆಲವೆರ್ ಮೂಢನಂಬಿಕೆ ಪೂರ ಪನ್ಪೆರ್ ಅವು ಅಕಲ್ನ ನಂಬಿಕೆಗ್ ಬುಡ್ಪಿ. ಮಾತೆರೆಗ್ಲ ಸೊಲ್ಮೆಲು. ತುಳುವೆರೆ ಕೈರುಚಿ ಚಾನೆಲ್ಗ್ ಮಾತೆರೆಗ್ಲ ಮೋಕೆ ಕೊನೊಂದು ಯಾನ್ ನಿಕ್ಲ ತುಳುವೆರೆ ಕೈರುಚಿ ಅಶ್ವಿನಿ ಅಂಚೆ ನಿಕ್ಲ ಮಾತೆರೆಲ ಮೋಕೆದ ಮಾಮು ಮುಲ್ ಬೈದಿರೀನಿ. ಮಸ್ತ್ ಟೈಮ್ ಕೇಳೋದಿತ್ತಾರೆ ಮಾಮು ಒಲ್ಲೆರ್ ಬಂದು ಮಾಮು ಉಲ್ಲೆರ್. ಕೆಲವು ಸತಿ ಅರೆಗ್ಲ ಹುಷಾರು ಪೂಜೆ ಅಂಚೆ ವಿಡಿಯೋ ಬರ್ಪುಜೆ ಅತ್ತೆ ಮಾಮ ಇತ್ತೆ ಪ್ರಾಯ ಆಗತ್ತೆ ಅಂಚ ಇದಾನಿ ಮಸ್ತ್ ಟೈಮ್ ಒಂಜಿ ವಿಡಿಯೋ ಮಂತುದುಲ್ಲೆ ಮಸ್ತ್ ಪಂಡ ಮಸ್ತ್ ಟೈಮ್ ಆಂಡ್ ಪಂದ್ ಪನೊಲಿ. ಒಂದೊಂದು ಸರ್ತಿ ಇಂಚ ಆಪುಂಡು ದಾದ ಅನ್ಪೆರ್ಲ ಆಪುಜಿ ಎಂಕುಲು ವಿಡಿಯೋ ಮಲ್ಪೆರೆ ಬಲ್ಲಿ ಪಂದತ್ತ ವಿಡಿಯೋ ಮಲ್ಪೊಡು ಪಂದ್ ನಮಕ್ಲ ಮಸ್ತ್ ಆಸೆ ಉಪ್ಪುಂಡು. ಅಂಡ ಪಂಡ್ರೆ ಆಪುಜಿ ಕೆಲವೊಂಜಿ ಪರಿಸ್ಥಿತಿ ವಿಡಿಯೋ ಮಲ್ಪೆರೆ ಆಪುಜಿ ಅಂಚ ನಮ್ಮ ವಿಡಿಯೋ ಮಲ್ದಿಜ. ಅಂಚ ಇನಿ ನಮ್ಮ ಮಸ್ತ್ ಲೇಟ್ ಆಂಡಲ ಒಂಜಿ ಎಡ್ಡೆ ವಿಡಿಯೋ ದೊಟ್ಟುಗು ನಿಕಲೆ ಎದುರು ಬೈದ. ಇನಿ ನಮ್ಮ ದಾದ ಮಂತುದುಲ್ಲ ಮಾಮ? ಇನಿ ಪತ್ರಡ್ಡೆ ತೊಂದುಲ್ಲ. ಇನಿ ಎಂಕುಲು ಪತ್ರಡ್ಡೆ ಮಂತೊಂದುಲ್ಲ. ಅಂಚ ಆಟಿ ಅತೆ ಆಟಿ ಬನ್ನಗ ಒಂಜಿ ನಮ್ಮ ಪತ್ರಡ್ಡೆ ತೇವು ತೊಜಂಕ್ ಉಂದು ಪೂರ ನಮ್ಮ ಮಲ್ಪೊತೆ. ಅಂಚ ಅಂಚ ನಿಕುಲೆ ಏರ್ಲ ಮಲ್ತಿತ್ತು ಜಡ ಈ ವಿಡಿಯೋ ತೂದು ಮಲ್ಪುಲೆ. ಅಂಚ ಏರ್ ಪೂರ ಮಲ್ದರ್ ಪಂದ್ ಕಮೆಂಟ್ ಮಂತು ಪನ್ಲೆ. ಇದು ನಮ್ಮ ಪತ್ರಡ್ಡೆ ಮಲ್ಪುಗ ಇತ್ತೆ ಇರೆ ಪೂರ ಕಂದ ನಮ್ಮ ಪತ್ರಡ್ಡೆಗ್ ಬೊಕ ಮೂಲಿಗೆ ತೂವೊಂದು ಉಪ್ಪೊಲಿ ಇಂದು ದಾದ ಇರೆ ಪಂಡುದು ಉಂದು ನಮಕ್ ಗಟ್ಟಿ ಪತ್ತ ಇದೆ ಗೊತ್ತಾಗತ್ತೆ ತೆಕ್ಕಿದೆ ಇರೆ ಅಂಚ ಕಂದು ತೆಕ್ಕದು ಪೂರ ಕ್ಲೀನ್ ಮಂತಿದ್ದೀನಿ. ಅಂಚ ಪತ್ರಡ್ಡೆ ಬೇತೆ ಬೇತೆ ವಿಧಾನಡ್ ಮಲ್ಪುವೆರ್ ಒರಿ ಒರಿ ಒರೇಂಜ್ ವಿಧಾನಡ್ ಮಲ್ಪುವೆರ್. ಅಂಚ ನಮ ಎಂಚ ಇನಿ ಮಂತೊಂದುಲ್ಲ ಅವೇ ನಿಕ್ಲೊಟ್ಟುಗು ಶೇರ್ ಮಂತೊಂದುಲ್ಲ. ಇದು ನಮ್ಮ ಪತ್ರಡ್ಡೆ ಮಲ್ಪುಗ ಬಲೆ ಅದೇ ಬಲಿ ಇನಿ ಪತ್ರಡ್ಡೆ ಮಲ್ಪೋಯ್. ಇತ್ತೆ ಪತ್ರಡ್ಡೆ ಮಲ್ಪರೆ ದಾದ ಪೂರ ಬೋಡು ಪೂರ ರೆಡಿ ಮಂದಿ ಒಂದೆ ಯಾನ್ ಬೊಕ ಪಾತೆರ್ದ್ ಪಾತೆರ್ದ್ ಎನ್ನೊಂಜಿ ಡೈಲಾಗ್ ಎಕಡೆ ಕಂಪ್ಲೀಟ್ ಆತಿಜ್ಜಿ. ಮಾತೆರ್ಲ ಎಂಚೊಲ್ಲರ್ ಯಾನ್ ಹುಷಾರುಲ್ಲ ಬಂದು ಪನ್ಪಿನ ಅಂಚ ಎಂಕುಲು ಮಾತೆಲ್ಲ ಹುಷಾರುಲ್ಲ ನಿಕುಲ ಮಾತೆಲ್ಲ ಹುಷಾರುಲ್ಲರ್ ಪಂದೆ. ಇತ್ತೆ ದಾದಪುರ ಮಸಾಲ ಬೋರ್ಡ್ ಪಂದು ತೂಕ ದಾದಪುರ ನೆಕ್ ಬೋರ್ಡ್ ಪಂದು ತೂಕ ಬಲಿ. ಇತ್ತೆ ಯಾನ್ ಮೂಲು ಪತ್ರಡ್ಡೆ ಮಲ್ಪರೆ ತೇವುದ ಇರೆ ಕಂತುದು ಇತ್ತೆ ತೇವುದ ಇರೆಟ್ಲ ಬೇತೆ ಬೇತೆ ಟೈಪ್ದ ಇರೆಕುಲು ಉಪ್ಪುಂಡು. ತೇವುದ ಇರೆನ್ ದೆಕ್ಕುದು ಕಂತುದು ಇತ್ತೆ ಯಾನ್ ಅಂಚ ಅವೆನ್ ಮಿಕ್ಸ್ ಮಲ್ಪರೆ ಬಲ್ಲಿ. ನಮ್ಮ ಪಚ್ಚ ಕಡೆತ ಮಲ್ಪುನಂಡ ಪಚ್ಚೆದನೆ ಪಾಡೊಡು ಕೆಂಪು ಜಿನ ಕಪ್ಪು ಕಲರ್ ಬರ್ಪುಂಡು ಗೊತ್ತಾಂತಿ ಅವು ಆಂಡ ಅವ್ವೇನೇ ಪಾಡೊಡು ಗೊತ್ತಾಂಡಿ ಮಿಕ್ಸ್ ಮಲ್ಪರೆ ಬಲ್ಲಿ ದಾಯೆ ಪಂಡ ಅವು ಕಿರ್ಮುಡು ಪನ್ಪೆರ್. ಉಂದು ನಮಕ್ ಅಡ್ಡೆ ಬೈಯದ ಇರೆ ತೆಕ್ಕಿದ ಇರೆ ಅಂಚ ಮರ ತೇವುದ ಪೂರ ಪತ್ರಡ್ಡೆಲ ಮಸ್ತ್ ಎಡ್ಡೆ ಆಪುಂಡು. ಯಾನ್ ದುಂಬೊಂಜಿ ನಮ್ಮ ಚಾನೆಲ್ ಪಾಡ್ದೆ ಮರ ತೇವುದ ಪತ್ರಡ್ಡೆದ ವಿಡಿಯೋ ತೂತು ಜಡ ತೂವೊಲಿ ನಿಕುಲು. ಇತ್ತೆ ಯಾನ್ ಮೂಲು ಪತ್ರಡ್ಡೆಗ್ ಅರಿಪುರ ಪಾದ್ ರೆಡಿ ದೀತೆ ಒಂಜರೆ ಪಾವು ದಾತಿ ಯಾನ್ ಬೊಳನ್ ತೆಗೆತೊಂದು ಐಕೊಂಜಿ ಕಾಲ್ ಕಪ್ ದಾತ್ ಉರ್ದು ಪಾಡ್ದಿನಿ. ಅಂಚನೆ ರಡ್ಡರೆ ಕಪ್ ದಾತಿ ಯಾನ್ ರಡ್ಡರೆ ಪಾವು ದಾತ್ ಕಜೆಗೆ ತೊಂದೆ ಒಟ್ಟಿಗೆ ನಾನು ಒಂಜಿ ಸೇರ್ ಮಂತ್ ಪಾಡ್ದೆ ಯಾನ್. ಅಂಚನೆ ಎಡ್ಮ ಮುಂಚಿದೆ ತೊಂದೆ ಅಂಚನೆ ಮೂಜಿ ಚಮಚ ಕೊತ್ತಂಬರಿ ಒಂಜಿ ಚಮಚ ಜೀರಿಗೆ ಒಂಜಿ ತುಂಡು ಬೆಲ್ಲ ಒಂಜಿ ಅರ್ಧ ಚಮಚ ಮೆತ್ತೆ ಬೊಕ್ಕ ಪುಳಿ ಬೊಕ್ಕ ಬೇವುರೆಗೆ ತೊಂದೆ. ಒಂದು ತಾರೈ ಬೊಕ್ಕ ನಮಕ್ ಇತ್ತೆ ತೂಪೈನ್ ಮಾತ್ರ ಬೊಕ್ಕ ನಮಕ್ ಅರೆಪು ಕಡೆನಾಗ ಮಾತ್ರ ಒಂದು ಪೂರ ಮಸಾಲ ತೂಪ ಐತೆ ಒಂದು ಪೂರ ಐತೆ ನಮಕ್ ಅರಿ ಕಡೆನಗನೆ ಪಾಡೋಡು ಒಟ್ಟಿಗೆ ಪಾಡ್ದು ಕಡೆಪಿನಿ. ಕಡೆನಗ ಪಾಡ್ರೆ ಉಂಡು ನೆನ್ಪುರ ಆಂಡ ಅವಿನ ಅಂಚನೆ ಪಾಡುನತ್ತು ಪಜ್ಜಿ ಪೊತ್ತುದು ಪಾಡೋಡು. ಇತ್ತೆ ಮೂಲು ಪೊತ್ಪರೆ ಯಾನ್ ತಾರದೆಣ್ಣೆಗೆ ತೊಂದಿನಿ. ಅಂಚ ತಾರದೆಣ್ಣೆ ಪಾಡ್ದು ಮೆತ್ತೆ ಮುಂಚಿ ಬೇವುರೆ ಕೊತ್ತಂಬರಿ ಜೀರಿಗೆ ಒಂದೇನು ಪೂರ ಪಾಡ್ದು ಒಂಜಿ ಲಾಯ್ಕಡ್ ಪೊತ್ಪೊಡು ಒಂಜಿ ಲಾಯ್ಕ್ ಪರಿಮಳ ಬನ್ಯ ಮುಟ್ಟ ಪೊತ್ತುಂಡಾಂಡ್. ಇತ್ತೆ ಒಂದು ರೆಡಿ ಆಂಡ್ ಯಾವಿತ್ತೆ ನನ್ನ ಗ್ಯಾಸ್ ಬಂದ್ ಮಲ್ಪುಗ. ನನ ಇತ್ತೆ ನಮ್ಮ ಅರಿನ್ ಕಡೆ ಒನ್ಗ ಅರಿ ನಮ್ಮ ಕುಂಡತೆ ಕಜಾರಿತ್ತಲ್ಲ ಮಲ್ಪೊಲಿ ಖಾಲಿ ಕಜಾರಿತ್ತನೆ ಪಾಡ್ದಲ ಮಲ್ಪೊಲಿ ಅತ್ತನ ಖಾಲಿ ಬೊಲಂತದಲ್ಲ ಮಲ್ಪೊಲಿ ಯಾನಂತ ರಡ್ಲ ಮಿಕ್ಸ್ ಮಂತ್ ಗೆತೊಂದೆ ಎಡ್ಡೆ ಆಪುಂಡು ಎಂಚ ಮಂತುಂಡಲ ಆಂಡ ಮಸ್ತ್ ಸಣ್ಣ ಕಡೆಯರೆ ಬಲ್ಲಿ ಅಂತೆ ಜರಿ ಜರಿ ಉಪ್ಪೊಡು ಕಡೆನಗ. ನನ ಇತ್ತೆ ನೆಕ್ ಕಡೆನಗ ಪೊತ್ತು ದೀತಿನ ಈ ಸಾಮಾನ್ ಪೂರ ನೆಕ್ಕೆ ಪಾಡ್ದು ಒಟ್ಟಿಗೆ ಕಡೆಪಿನಿ. ಅಂಚನೆ ಐಕ್ ಕಡೆನಗ ಬೆಲ್ಲ ಬೊಕ್ಕ ಪುಳಿ ಅಂಚನೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಅದೊಟ್ಟು ನೀರು ಏತ್ ಬೋಡು ತೂದು ಪಾಡೊಂದು ನಮಕೊಂಜಿ ಲಾಯ್ಕಡ್ ಕಡೆ ಎಂಡಾಂಡ್. ನನ ಇತ್ತೆ ನೆಕ್ ಬೋಡ್ತಿನ ಆತ ನೀರ್ ಪಾಡ್ದು ಅದೊಟ್ಟು ನೀರ್ ಪಾಡೋನೆ ತೂದು ಪಾಡೋನೆ ನಿಕುಲು ಅರಣೆ ಜಾಸ್ತಿ ಪಾಡೊಡ್ಚಿ ಬೊಕ್ಕ ಮಸ್ತ್ ನೈಸ್ ಕಡೆರೆ ಬಲ್ಲಿ ಒಂತೆ ಜರಿ ಜರಿ ಉಪ್ಪೊಡು ಅದಗ ಲಾಯ್ಕ್ ಆಪುಂಡು ಅವು ಅರೆಪುಡು ಪಾಡ್ನಗ ಒಯ್ತೊಂದು ಪೂರ ಎಡ್ಡೆ ಆಪುಂಡು. ಇತ್ತೆ ನಮ್ಮೊಂದು ಲಾಯ್ಕಡ್ ಕಡೆ ಉಂಕ ಕಲ್ಲಡು ಕಡೆದು ಮಲ್ತಿನೆತ್ತ ಒವ್ವೇ ಒಂಜಿ ಕಜಿಪು ತೆನಸ್ತ ರುಚಿನು ಯಾನ್ ಪನೋಡು ಪಂದಿಜ್ಜಿ ನಿಗ್ಲೆ ಮಾತರಿಗ್ಲ ತೆರೆದಿತ್ತಿನಂಚಿತ್ತಿನ ವಿಚಾರವು. ಅಂಚ ಇತ್ತೆ ಯಾನಂದೇನಾರ ಕಡೆದೆತ್ತೊನ್ವೆ ಕಲ್ಲಡು ಕಡೆನ ಕೊಡುತ್ತೆ ಒಂಜಿ ರಡ್ಡು ಜನ ಬೋರ್ಡ್ ಅದಗ ಅವು ಪಾತೆರೋ ಒಂದು ಪಾತೆರೋನತೆ ಅವು ಒಂಜಿ ಸಣ್ಣ ಆಯಿನನೆ ಗೊತ್ತಾಪುಜಿ ಅಂಚ ಒಂಜಿ ಸಾಕುಲ ಆಪುಜಿ. ಅಂಚ ಇತ್ತೆ ಯಾನ್ ಪಾತೆರೊಂದು ಕುಲ್ಲುಜ್ಜಿ ಇಂದೇನೋರ ಕಡೆದೆತ್ತೊನ್ವೆ ಇನಿ ಮಾಮು ಬೈದುಜಿ ಪಂಡ ಅರೆಗ್ ಆತ ತೀರುಜ್ಜಿ ಹುಷಾರುಪ್ಪನ ಬರ್ಪೇರ್ ನನ್ನ. ಅಂಚ ಇತ್ತೆ ಯಾನಂದೇನೋರ ಕಡೆದೆತ್ತೊನ್ವೆ ನಮ್ಮ ಬಂದಪುರ ಕಡೆ ರೆಡಿ ಆಂಡ್ ನನ್ನ ಇತ್ತೊಂಜಿ ತೇವುದ ಮೂರಿಯರ್ ಉಂಟು. ಇತ್ತೆ ಮಾಮ ಮೂರುವೇರು ಮುರ್ಲಿ. ಇತ್ತೆ ನಮ್ಮ ತೇವು ಕಟ್ ಮಲ್ಪುಗ ಮೂಲು ಬಾಮು ಕಟ್ ಮಲ್ತೊಂದುಲ್ಲೆರ್ ಒಂಜೆತ್ತ ಮಿತ್ತ್ ಒಂಜಿ ತೇವುನ್ ದೀದ್ ಅಂಚ ಮಸ್ತ್ ಇರೆನ್ ದೀದುಂಡತೆ ಇಂಚ ರೌಂಡ್ ಮರ್ತದ್ ಬೊಕ್ಕ ನಮ್ಮ ಒಂಜ ಓಲೆ ಓಲೆ ಮೂರೋಡು ಮಸ್ತ್ ಎಡ್ಡೆ ಆಪುಂಡು ನೆಕ್ಕ್ ನಿಕುಲು ತೊಜಂಕ್ ಪೂರ ಉಂದುಲ ಪಾಡ್ದ್ ಬೆರಕೆ ಮಂತುದ್ಲ ಮಲ್ಪೊಲಿ ಇನಿ ನಮ್ಮ ಖಾಲಿ ತೇವುನೆ ಮಲ್ತೊಂದುಲ್ಲ ಅಂಚ ಒಂತೆ ಜಿಂಜ ತೇವು ಪೂರ ಪಾಂಡ ಎಡ್ಡೆ ಆಪುಂಡು. ವರ್ಷಗೊರ ತಿಕ್ಕುನಂಚಿತ್ತಿನ ಈ ತೇವುದ ಇರೆತಣತಿ ಪತ್ರೊಡ್ಡೆ ಒರಾಂಡಲ ಮಂತ್ ತಿನ್ನೋಡು ಈ ಮರಿಯಲೆಡ್ ಈ ಆಟಿಡ್ ಪೂರ ತಿಂದುಂಡೊಡತಿ ಬಾರಿ ಎಡ್ಡೆ ಆಪುಂಡು ಜೋರು ಬರ್ಸ ಬರೊಂದುಪ್ಪುನ ಪತ್ರೊಡ್ಡೆ ಮಲ್ತ್ ತಿಂದುಂಡ ಅಂಚ ಆಟಿಡ್ ದುಂಬೆ ಕೆಲವೆರ್ ಪತ್ರೊಡ್ಡೆ ಮಲ್ಪೆರೆ ಸುರು ಮಂತ್ ಉಪ್ಪುವೆರ್ ಅಂಚ ಇನಿ ನಮಲ ಮಲ್ತೊಂದುಲ್ಲ. ಉಂದು ನಮಕ್ ಆರೋಗ್ಯದ ದೃಷ್ಟಿಡ್ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ವಿಟಮಿನ್ಸ್ ಉಪ್ಪುಂಡು, ಕಬ್ಬಿನ ಅಂಶ ಪೂರ ಉಪ್ಪುಂಡು, ಜೀರ್ಣಕ್ರಿಯೆಗ್ ಪೂರ ಮಸ್ತ್ ಎಡ್ಡೆ ಪನ್ಪೆರ್. ಅಂಚನೆ ಈ ಮರಿಯಲಡ್ ಶೀತ ಉಂದು ಪಂದ ಆವೊಂದು ಇಪ್ಪುಂಡು ದಾಯೆ ಪಂಡ ಮರಿಯಡ್ ಅಂಚನೆ ನಮ್ಮ ದೇಹ ಪೂರ ತಂಪಾದಿಪ್ಪುಂಡು, ಶೀತ ಪೂರ ಜಾಸ್ತಿ ಆವೊಂದು ಇಪ್ಪುಂಡು. ಅಂಚ ಒಂದು ತೇವುದ ಇರೆ ಒಂತೆ ಉಷ್ಣ ಆಯಿನ ಕಾರಣ ನೆಟ್ ರೋಗ ನಿರೋಧಕ ಅಂಶಲ ಜಾಸ್ತಿ ಉಪ್ಪುಂಡು. ಅಂಚ ಒಂದು ನಮ್ಮ ದೇಹನ್ ಒಂಜಿ ಸಮತೋಲನಡ್ ದೀಪುಂಡು. ಇತ್ತೆ ನಿಕುಲು ತೂವೊಂದಿಪ್ಪರ್ ಕಡೆ ದೀತಿನ ಬಂದೋಗ್ ನಮ ಕಟ್ ಮಲ್ತ್ ದೀತಿನಂಚಿತ್ತಿನ ತೇವುನ್ ಪಾಡ್ದ ನನಲ ಒಂತೆ ಜಾಸ್ತಿ ತೇವು ಪಾಂಡ ಮಸ್ತ್ ಎಡ್ಡೆ ಆಪುಂಡು. ನಿಕ್ಲೆಗ್ ತೊಜಂಕ್ ಪೂರ ಬೋಡಿತ್ತುಂಡಲ ಪಾಡೊಲಿ ಎಡ್ಡೆನೆ ಮಸ್ತ್. ಇತ್ತೆ ನಮ್ಮ ಪೂರ ಗಟ್ಟಿನ್ಲ ಇಂಚನೆ ಪತ್ತಾದ್ ಇಕ್ಕ ನಮ ಗಟ್ಟಿ ಪತ್ತನಗ ಈ ತೆಕ್ಕಿದ ಇರೇನ್ಲ ಅಂಚೆನೆ ಲಾಯ್ಕಡ್ ದೆಕ್ಕದ್ ಒಚ್ಚಿದ್ ನಮ ಮಲ್ಪೊಡು. ಈ ಮರಿಯಲಡ್ ಉಂಡತಿ ಕೆಲವು ಕಡೆಟ್ ಒಂಜಿ ಇಲ್ಲಡ್ ಒಂಜಿ ರಡ್ಡ್ ಮೂಜಿ ಸರ್ತಿ ಪತ್ರೊಡೆ ಮಲ್ತ್ ತಿನ್ಪಿನಲ ಉಂಡು. ಆಂಡ ರಡ್ಡ್ ಮೂಜಿ ಸರ್ತಿ ಮಲ್ತ್ ತಿಂದ್ಂಡ ಎಡ್ಡೆ ಆಂಡ ಮಲ್ಪೆರೆ ಆಯಿಜಿಡ ಒರ ಆಂಡಲ ಮಲ್ತ್ ತಿನ್ಲೆ, ನಮ್ಮ ಆರೋಗ್ಯಗ್ ಮಸ್ತ್ ಎಡ್ಡೆ. ನಮ್ಮ ಈ ತುಳುನಾಡು ಆಟಿ ತಿಂಗೊಲುಗು ಮಸ್ತ್ ವಿಶೇಷತೆ ಉಂಡು. ಬಾರೀ ಬರ್ಸದ ಪೊರ್ತು, ಈ ಸಲ ಬರ್ಸ ಕಡಿಮೆ, ಕೆಯ್ನಟ್ಟಿದಕ್ಲೆನ ಬೇಲೆಲ ಆದಿಪ್ಪುಂಡು. ಅಂಚೆನೆ ಈ ತಿಂಗೊಳ್ಡು ಮಲ್ಪುನಂಚಿತ್ತಿನ ವಿಶೇಷ ಸಾಂಪ್ರದಾಯಿಕ ತೆನಸುಲೆಡ್ ತೇಟ್ಲ, ತೊಜಂಕ್ ಪೆಲ್ತರಿ ಸುಕ್ಕ, ಅಂಚೆನೆ ಐಟು ಒಂಜೈನ ಪತ್ರೊಡ್ಡೆ. ನನ ಇತ್ತೆ ಆಟಿದ ಅಮಾವಾಸ್ಯೆಲ ಬರ್ಪುಂಡು. ಪಾಲದ ಕೆತ್ತದ ಕಷಾಯ ಬೊಕ್ಕ ಮೆತ್ತದ ಗಂಜಿ ನಮ್ಮ ತುಳುನಾಡದ ವಿಶೇಷತೆನ್ ವರ್ಣನೆ ಮಲ್ತಿನಾತಲ ಮುಗಿಯಂದು. ಇತ್ತೆ ಗಟ್ಟಿ ಪೂರ ಪತ್ತದ ರೆಡಿ ಆಂಡ್. ಇತ್ತೆ ಮೂಲು ತೊಂದುರು ನೀರ್ಲ ಬೆಚ್ಚಾತ ನನೆತೊಂಜಿ ಬೆಯ್ಯರೆ ದೀಕ. ಒಂಜಿ 20 ನಿಮಿಷಡ್ ಒಂದು ಗಟ್ಟಿ ಬೇಯ್ಪುಂಡು. ನಮಕ್ ಯಾನಿತ್ತ ಇನಿ ಒಂತೆ ಮಲ್ದಿನಿ ಗಟ್ಟಿ ಒಂಜಿ ಸೇರ್ ಅರಿ ಪಾಡ್ದ್. ಒಂಜಿ ವೇಳೆ ಜಾಸ್ತಿ ಮಲ್ತುಂಟ ನಂಕ್ ಬೋಡ್ತಿನಾತ್ ಅರೆಪುಡು ಪಾಡ್ದ್ ಬೊಕ್ಕ ಒರಿದಿನ ಗಟ್ಟಿ ನಮಕ್ ದೆತ್ತ್ ದೀವೊಲಿ. ಬೊಕ್ಕ ಬೋಡಾನಗ ನೆಕ್ಕ್ ಅರೆಪು ಕಡೆದ್ ಪಾಡೊಲಿ ಫ್ರಿಡ್ಜ್ ದೀಂಡ. ಅಂಚ ಇತ್ತೆ ಯಾನಿತ್ತ ನೆಕ್ಕ್ ನನ ಒಂದು ಬೇಯ್ಪಿನಾತ್ ಪೊರ್ತುಗೊಂಜಿ ಅರೆಪು ಪೂರ ಕಡೆದ್ ರೆಡಿ ಮಲ್ಪುಗ. ಐಕೊಂಜಿ ಮಸಾಲ ಪಾಡ್ಗ ಬಲೆ. ಇತ್ತೆ ಯಾನ್ ಮೂಲೊಂಜಿ ಒಂಜಿ ಇಡಿ ತಾರಾಯಿನ್ ಪೆರದಿಗೆ ತೊಂತೆ ಅದಾತ. ಅಂಚನೆ ಮೂಲೊಂಜಿ ಒಂಜಿ ಪುಂಡಿ ಕೊತ್ತಂಬರಿ, ಮೂಜಿ ಎಸಲು ಬೇವುರೆ, ಅಂಚನೆ ಒಂಜಿ ಚಮಚ ಜೀರಿಗೆ, ಬೊಕ್ಕ ಒಂಜಿ ಅರ್ಧ ಚಮಚ ಎಡ್ಡೆ ಮುಂಚಿ, ಅರ್ಧ ಚಮಚ ಮೆತ್ತಗೆ ತೊಂದೆ, ಬೊಕ್ಕ ಒಂಜಿ ಎಡ್ಮ ಎಡ್ಮೂರ್ದು 10 ಮುಂಚಿ. ನಿಕ್ಲೆ ಬೋಡಿತ್ತಿನ ಒಂಜಿ ನೀರುಳ್ಳಿ ಪಾಡೊಲಿ, ಯಾನ್ ಮೂಲು ಪಾಡೊಂದಿಜ್ಜಿ. ಇತ್ತೆ ಯಾನ್ ತೋಜಾಯಿನಂಚಿತ್ತಿನ ಮಾತ ಮಸಾಲೆನ್ನ ಒಂಚೂರು ತಾರದೇನೆ ಪಾದ್ ಲಾಯ್ಕಡ್ ಪೊತ್ಪೊಡು. ಬೊಕ್ಕ ನಮ್ಮ ತಾರಾಯಿ ಪಾದ್ ಕಡೆಂಡ ಆಡು. ನಿಕ್ಲೆ ಬೋಡಿತ್ತಂಡ ಒಂಜಿ ನೀರುಳ್ಳಿನ ನೆತ್ತೊಟ್ಟಿಗೆ ಫ್ರೈ ಮಂತುದು ಒಟ್ಟಿಗೆ ಕಡೆಂಡ ಎಡ್ಡೆ ಆಪುಂಡು. ಯಾನ್ ಇತ್ತೊಂದೇನೋರ ಪೊತ್ತೊನ್ವೆ. ಇತ್ತೆ ಯಾನ್ ಅರೆಪುಗು ಈತೆನ್ ಕಡೆದು ಕನ್ಪೆ. ಉಂದೆನ್ ಕಡೆನಗ ನಮ ಒಂಜಿ ಒಂಜಿ ತುಂಡು ಪುಳಿ ಪಾಡೊಡು. ನಮ ಎಕಡೆ ಬಂದ ಕಡೆನಗಲ ಪಾಡ್ದ ಅಂಚನೆ ನಮ ಇತ್ತೆ ನೆಕ್ಕ್ ಅರೆಪು ಕಡೆನಗಲ ಒಂಚೂರು ಪುಳಿ ಪಾಡೊಡು ಆಪುಂಡು. ದಾಯೆ ಪಂಡ ತೇವು ಕಿರ್ಮುಂಡು ಗೊತ್ತಾಂಡತೆ, ಐಕೋಸ್ಕರ ನಮ ಪುಳಿ ಪಾಡುನು. ಬೊಕ್ಕ ಪುಳಿ ಪಾಂಡ ಎಡ್ಡೆ ಆಪುಂಡು. ಅಂಚನೆ ಒಂಚೂರು ನಮ ಮಂಜಲ್ಲ ಪಾಡೊಡು. ನಿಕುಲು ತೂವೊಲಿ ಮಂಜಲ್ ಪಾಡ್ದ ಯಾನ್ ಇತ್ತೆ ಕಡೆದು ಕನ್ಪೆ. ಇತ್ತೆ ಮೂಲು ಅಡ್ಡೆಲ ಬೇಯ್ತುಂಡು. ನೆಕ್ಕೊಂಜಿ ಯಾನ್ ಮೂಲು ಚಮಚ ಪಾ ತೂವೊಂದುಲ್ಲೆ ದಾಲೊಂಜಿ ಇಂಚ ಕೊರ್ದು ಮಿನಿ ಕಂತ ತೂವೊಲಿ ದಾಲ ಐಕ್ ಪತ್ತಿಜಿಡ ಅಡ್ಡೆ ಬೇಯ್ತುಂಡು ಪಂದ್ ಅರ್ಥ. ಇತ್ತೆ ಮೂಲು ತೂಲೆ ಇಂದು ದಾಲ ಪತ್ತೊಂದು ಇಜ್ಜಿ, ಅಂಚ ಅಡ್ಡೆ ಬೇಯ್ತುಂಡು. ಇತ್ತೆ ನಮ್ಮ ಮೂಲು ಗಟ್ಟಿಲ ರೆಡಿ ಆಂಡ್, ಅರೆಪ್ಲ ಕಡೆದ ರೆಡಿ ಆತುಂಡು. ಅಂಚ ಇತ್ತೆ ನನ ಕಟ್ ಮಲ್ಪುಗ. ಒಂತೆ ಪೊರ್ತಾಂಡ ಚೌಲಿ ಅಂಡ ಕಟ್ ಮಲ್ಪೆರೆ ಎಡ್ಡೆ ಆಪುಂಡು. ಆಂಡ ಇತ್ತೆ ಇಂಕ್ ಆತ ಟೈಮ್ ಇಜ್ಜಿ, ಅಂಚ ಯಾನ್ ಕಟ್ ಮಲ್ತೊಂದುಲ್ಲೆ. ಪತ್ರೊಡ್ಡೆನ್ ಬೇತೆ ಬೇತೆ ವಿಧಾನಡ್ ಮಲ್ಪುವೆರ್. ಉಂದು ಇತ್ತೆ ನಮ ದುಂಬುರ್ದಿಂಚಿಲ ಇಂಚೆನೆ ಮಲ್ತೊಂದು ಬೈದಿನಂಚಿತ್ತಿನ ಒಂಜಿ ಪತ್ರೊಡೆದ ವಿಧಾನ ಪಂದ್ ಪನೊಲಿ. ಅಂಚೆನೆ ಪತ್ರೊಡೆದ ಇರೆ ಕೂಡದೆ ತೇವುದ ಇರೆಕ್ಕೆ ಬಂದನು ಕಡೆದ್ ಒಟ್ಟಿಗೆ ಮಸಾಲ ಪೂರ ಪಾಡ್ದ್ ಬಂದ ಕಡೆದ್ ಪೂಜಿದ್ ಪೂರ ಮಲ್ಪುವೆರ್. ಅವ್ಲ ಮಸ್ತ್ ಎಡ್ಡೆ ಆಪುಂಡು. ಉಂದು ನಮ ಅರೆಪುಡು ಪಾಡ್ದ್ ಮಲ್ಪುನು. ಅಂಚ ಬೇತೆ ಬೇತೆ ವಿಧಾನಡ್ ಮಲ್ಪುವೆರ್ ಪತ್ರೊಡ್ಡೆ. ಪತ್ರೊಡ್ಡೆಗ್ ನಮ ಒಂದು ಗಟ್ಟಿನ್ ಕಟ್ ಮಲ್ಪುನ ಕೊಡತಿ ಮಸ್ತ್ ಸಣ್ಣ ಕಟ್ ಮಲ್ಪೆರೆ ಬಲ್ಲಿ, ಒಂಜಿ ಮೀಡಿಯಂ ಸೈಜ್ ತುಂಡು ದೀವೊನೊಡು ಎಡ್ಡೆ ಆಪುಂಡು. ಅರೆಪು ಪೂರ ಒಯ್ತೊಂದನಗ ಎಡ್ಡೆ ಆಪುಂಡು. ಗಟ್ಟಿನ ಪೂರ ಕಟ್ಟು ಮಲ್ತೊಂದಾಂಡ್ ನನೆತ್ತೊಂಜಿ ಅರೆಪುನು ಕೊದ್ಯವುನು ಅಂಚನೆ ಈ ಗಟ್ಟಿನ ಪಾಡುನು ಒಂತೆ ಪೊರ್ತಾದ ತಿನ್ಪಿನಿ. ಜೋರು ಬರ್ಸ ಗಾಳಿ ಪೂರ ಬರೊಂದುಲ ಉಂಡು. ಐತೊಟ್ಟುಗು ಪತ್ರೊಡೆಲ ನಮ್ಮ ರೆಡಿ ಅವೊಂದುಂಡು. ಐತೊಟ್ಟುಗು ಒಂಜಿ ಬೆಚ್ಚ ಬೆಚ್ಚ ಚಾನ ಕಾಫಿಯ ಅತ್ತಂಡ ಒಂಜಿ ಕಷಾಯನ ಮಲ್ತದ ಪರಂಡ ಬಾರಿ ಶೋಕ ಆಪುಂಡು ಬಯ್ಯದ ಪೊರ್ತುಗು. ಇತ್ತೆ ನಮಕೊಂಜಿ ಅರೆಪು ಕೊದ್ಯಾರುಂಡತೆ ಐಕೋಸ್ಕರ ಮೂಲೊಂಜಿ ಮಣ್ಣದ ಬಾಜನ ಗೆತೊಂದೆ. ಅಂಚೆನೆಕ್ ತಾರದೆನ್ನೆ ಪಾಡಿಯೆ ತಾರದೆನ್ನೆ ಬೆಚ್ಚಾಂಡ್ ಅಂಚೆನೆಕ್ ಒಂತೆ ದಾಸಿಮಿ ಪಾಡಿಯೆ ಯಾನೊಂತೆ ಜಾಸ್ತಿಯೇ ಪಾಡಿಯೆ ಒಂತೆ ಗ್ಯಾಸ್ಟಿಕ್ ಪೂರ ಆಪುಂಡು ಪಂಡುದು ಅಂಚೆನೊಂತೆ ಜಿಂಜ ಬೇವ್ರೆ ಪಾಡ್ದೆ ನಿಕ್ಲೆ ಬೋಡಿ ತಿನ್ನದು ಪಾಡೊನ್ಲೆ ಅಂಚ. ನಿಕ್ಲೆಗ್ ಇತ್ತೆ ಮಸ್ತ್ ಜೋರುಡೆ ಬರ್ಸ ಬರ್ಪಿನ ಸೌಂಡ್ ಕೇನೊಂದು ಇಪ್ಪು ಮಸ್ತ್ ಜೋರು ಬರ್ಸ ಬರೋದುಂಡು. ನಿಕುಲೆ ಎನ್ನೆ ಈತ್ ಜೋರು ಬರ್ಸ ಬಂದಾಗ ಪತ್ರೊಡೆ ಮಲ್ತ್ ತಿನ್ನಗ ಏತ್ ಖುಷಿ ಆವು ಪಂಡುದು. ನನ ಇತ್ತೆ ನೆಕ್ ನಮ್ಮ ಕಡೆದೀತಿನ ಅರೆಪುನ್ಲ ಪಾಡೊನ್ಗ. ಲಾಯ್ಕಡ್ ದಾಸಿಮಿ ಪೂರ ಪುಡದುಂಡು ಬೇವುರೆಲ ಲಾಯ್ಕಡ್ ಫ್ರೈ ಆತುಂಡು. ನಿಕ್ಲೆ ಬೋಡಿತ್ತುಂಡ ನೀರುಳ್ಳಿ ಇಷ್ಟ ಆಪಿನಂಡ ನೀರುಳ್ಳಿನು ನೆಕ್ಕಿತ್ತ ಪಾಡೊನೊಲಿ. ಯಾನ್ಲ ಒರ ಎನ್ನಿಯೆ ಪಾಡ್ಗ ಪಂದ್ ಬೊಕ್ಕ ಬೊರ್ಚಿ ಪಂದ್ ಪಾಡ್ಜಿಯಾನ್. ನೀರುಳ್ಳಿ ಪಾಡುನಾಂಡ ಲಾಯ್ಕ್ ಕೆಂಪ ಫ್ರೈ ಆವೊಡು ಬಾರಿ ಲಾಯ್ಕ್ ಆಪುಂಡು ಪರಿಮಳ ಪೂರ. ಯಾನ್ ಮೂಲು ಪಾಡ್ದು ಜಾತಿ. ಅಂಚನೆ ನೆಕ್ಕಿತ್ತೆ ನಮ್ಮ ಕಲ್ಲು ದೆಕ್ಕ್ ದೀತಿನ ಚಿತ್ತಿನ ನೀರನ್ನ ಪಾಡೊನ್ಗ. ನಿಕುಲು ಏತ್ ಹದ ಬೋಡು ಆತ್ ದೀವೊನ್ಲೆ. ಯಾನ್ ಇತ್ತೆ ಒಂತೆ ತೆಳುವೆ ದೀಪೆ ನಿಕ್ಲೆ ಗಸಿ ಮಂತ್ ದೀಪ್ ದೀಪಿನಂಡಲ ದೀವೊಲಿ. ಎಂಕ್ ಒಂಚೂರು ಉಂದು ಅರೆಪುಡದೆ ತೆಳು ಉಪ್ಪೊಡು ಇಂಚ ಪತ್ರೊಡ್ಡೆದ ಗಟ್ಟಿ ಇಂಚ ನೊಟ್ಟುದು ತಿಂಡ್ರೆ ಲಾಯ್ಕ್ ಆಪುಂಡು. ಐಕೋಸ್ಕರ ಯಾನ್ ಒಂತೆ ತೆಳು ದೀವೊಂದುಲ್ಲೆ. ನಿಕ್ಲೆಗ್ ಎಂಚ ಬೋಡು ಆತ್ ದೀವೊನ್ಲೆ. ಕೆಲವರೆಗ್ ಪೂರ ಅರೆಪ ಒಯ್ತೊಂದು ಗಸಿ ಆವೊಡು ಕೆಲವರೆಗ್ ಒಂಚೂರು ತೆಳು ಉಪ್ಪೊಡು ಅಂಚ ಎಂಚ ಬೋಡು ಅಂಚ ಮಲ್ತೊಂಡಾಂಡ ಆಂಡ್. ನೆಕ್ಕಿತ್ತೆ ರುಚಿಗ್ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ ಯಾನ್. ಇತ್ತೊಂದು ಅರೆಪು ಲಾಯ್ಕ್ ಕೊದ್ದಿಯೋಡು ಕೊದ್ದಿದ ಇವಾಗ ನಮ್ಮ ಕಟ್ ಮಲ್ದಿತ್ತಿನ ಪತ್ರೊಡೆ ಪಾಡ್ದನವ. ಉಪ್ಪು ಪೂರ ಸರಿ ಉಂಡ ಪಂದ್ ತೂಲೆ. ಇತ್ತೆ ಮೂಲು ಅರೆಪುಲ ಲಾಯ್ಕಡ್ ಕೊದ್ದಿಯೊಂದುಂಡು ನಿಕುಲು ತೂವೊಲಿ. ನೆಕ್ಕಿತ್ತೆ ನಮ ಕಟ್ ಮಲ್ತಿತ್ತಿನ ಅಡ್ಡೆನ್ ಪಾಡೊನ್ಗ ಗಟ್ಟಿನ. ನಿಕ್ಲೆ ಇಷ್ಟ ಆಪಿನಂಡ ಒಂಜಿ ಚೂರು ಬೆಲ್ಲ ಪಾಡೊಲಿ. ಅಂಡ ಯಾನ್ ಮೂಲು ಪಾಡೊಂದಿಜ್ಜಿ. ಎಂಕ್ ಇಷ್ಟ ಆಪುಂಡು ಒಂಚೂರು ಸ್ವೀಟ್ ಇತ್ತುಂಡ ಚೀಪ ಇತ್ತುಂಡ. ಅಂಡ ಇಲ್ಲಡ್ ಮಾತೆರೆಗ್ಲ ಇಷ್ಟ ಆಪುಜಿ ಐಕೋಸ್ಕರ ಪಾಡೊಂದಿಜ್ಜಿ. ನಿಕ್ಲೆಗ್ ಇಷ್ಟ ಇತ್ತುಂಡ ಪಾಡೊಲಿ. ಇತ್ತೆ ನಮ ಪೂರ ಗಟ್ಟಿ ನೆಕ್ ಪಾಡೊನ್ಗ. ತುಂಡು ಮಲ್ದಿನಂಚಿತ್ತಿನ ಗಟ್ಟಿನ್ ಪೂರ ಪಾಡೊಂದಾಂಡ್. ನನ ಪಾಡ್ದಾಯಿ ಬೊಕ ಒಂಜಿ ಲಾಯ್ಕಡ್ ಒಂಜಿ ತಿರ್ಗದ್ದಿ ಇಲ್ಲೆ ಅಡೆಗೆ ಬಿಸಲೆ ಪತ್ತ ತಿರ್ಗಂಡಲ ಆಪುಂಡು. ಇಜಿಂಡ ಒಂಚೂರು ಚಮಚೊಡು ಅಡೆಗೆ ಮಿಕ್ಸ್ ಮಲ್ತುಂಡಲ ಆಪುಂಡು. ಅಂಚ ಮಿಕ್ಸ್ ಮಲ್ತುಂಡತೆ ಒಂಜಿ ಇಂಚ ತಿರ್ಗಾದ್ ನಮ ಬಾಯಿ ಮುಚ್ಚಿ ದೀವೊಡು. ಒಂಜಿ ಕೊದ್ದಿಂಡ ರೆಡಿ ಅಂದ್ ದಾಯೆ ಅರೆ ಫಸ್ಟ್ಗೆ ಕೊದ್ದಿದ್ದುಂಡತೆ ಅಂಚ ಒಂಜಿ ಪತ್ರೊಡೆ ಪಾಡ್ಬೇಕ ಕೊದ್ದಿಯೋಡು. ಒಂತೆ ಪೊರ್ತಾಂಡ ಲಾಯ್ಕ್ ಆಪುಂಡು ಒಯ್ತೊಂದು. ನಮ್ಮ ಪತ್ರೊಡೆ ರೆಡಿ ಆಂಡ್. ನಮ್ಮ ತುಳುನಾಡ ಸ್ಪೆಷಲ್ ಪತ್ರೊಡೆ ರೆಡಿ ಆಂಡ್. ಇದೇ ಜೋರು ಬರ್ಸ ಬರೋದುಂಡು ತೆಡಿಲ್ಲ ಬರೋದುಂಡು ಅದು ಉಂಟು. ಅಂಚ ನಮ್ಮ ಪತ್ರೊಡೆ ರೆಡಿ ಆಂಡ್. ಇತ್ತೊಂಜಿ ಬೆಚ್ಚ ಬೆಚ್ಚ ಚಾ ಕಾಫಿ ದಾಲ ಮಲ್ಪೊಲಿ. ಕಷಾಯ ಪೂರ ಮಲ್ತ್ ಎಡ್ಡೆ ಆಪುಂಡು. ಅಂಚ ಪತ್ರೊಡೆ ತಿನ್ಕಡಮ. ಇತ್ತೆ ಯಾವುದು ಬಂದ್ ಮಲ್ಪುವೆ. ಪತ್ರೊಡೆ ರೆಡಿ ಆಂಡ್. ನನೊಂಜಿ ಟೇಸ್ಟ್ ತೂಪಿನ ಬಾಕಿ ಉಂಟು. ಪತ್ರೊಡೆ ಮಲ್ತ್ ಒಂತೆ ಪೊರ್ತಾವಡ ಲಾಯ್ಕ್ ಒಯ್ತೊನುಡು. ಯಾನಿತ್ತೆ ಒಂಜಿ ವಿಡಿಯೋನ ಎಂಡ್ ಮಲ್ಪುಗ ಪಂದ್ ನಿಕ್ಲೆ ತೋಜವೆ. ಅಂಚನೆ ನಮ್ಮ ತಿನ್ಪಿನ ದುಂಬು ನಮ್ಮ ತುಳುನಾಡು ಕೋರಿ ಮೀನ್ ಮಾತ್ರ ತಟ್ಟಿ ಹಿಡ್ದಿದ್ದೀನಿ. ಇಂಚ ಮಾತ ಪತ್ರೊಡೆ ಇಂದು ಮಾತ ಮಲ್ತುಂಡ ದೀಯೋಡು. ಅಂಚ ಯಾನ್ ಒಂಚೂರು ತಟ್ಟಿ ಹಿಡ್ದು ಬೊಕ ಮಾವು ಟೇಸ್ಟ್ ಎಂಚುಂಡು ತೂಯರೆ ಕೊರ್ಕ. ಇತ್ತೆ ಒಂತೆ ಒಂದು ನಿಕ್ಲೆಗ್ ತೆಳು ಪಂದ್ ತೋಜು. ಉಂದು ಒಂತೆ ಒಯ್ತೊನೊಡು ಒಂತೆ ಪೊರ್ತಾನಗ ಲಾಯ್ಕ್ ಗಸಿ ಆಪುಂಡು. ಉಂದು ಇತ್ತೆ ಬೆಚ್ಚ ಬೆಚ್ಚತೆ ಅಂಚ ಒಂಚೂರು ತೆಳು ಉಂಡು. ಆಂಡ ಎಂಕ್ ಇಂಚನೆ ಇತ್ತುಂಡ ಎಡ್ಡೆ ಆಪುಂಡು. ಮಸ್ತ್ ಗಸಿ ಆಪಿನೇದ್ ಒಂತೆ ಇಂಚನೆ ಇತ್ತುಂಡ ಎಡ್ಡೆ ಆಪುಂಡು. ನಮ್ಮ ತಿನ್ಪಿನ ದುಂಬು ಒಂಚೂರು ತಟ್ಟಿ ಹಿಡ್ದಿಕ್ಕ ಪಂಡುದು. ಕೋರಿ ಮೀನ್ ಮಲ್ತುಂಡ ಮಾತ್ರ ತಟ್ಟಿ ಹಿಡ್ದಿದ್ದೀನಿ. ಇಂಚ ಮಾತ ನಮ್ಮ ದುಂಬುದ ತೆನಸ್ಲೆ ಪೂರ ಮಲ್ಪುನಗ ನಮ್ಮ ಹಿರಿಯಕ್ಲೆಗ್ ಒಂಜಿ ನೆನೆತು ದಿಂಡ ಅಕ್ಲೆನ ಒಂಜಿ ಮನಸ್ಸಿಗ್ಲ ಖುಷಿ ಆಪುಂಡು, ನಮಕ್ಲ ಒಂಜಿ ಮನಸ್ಸು ಸಮಾಧಾನ ಆಪುಂಡು. ಐಕೋಸ್ಕರ ಕೆಲವರು ಮೂಢನಂಬಿಕೆ ಪೂರ ಪನ್ಪೆರ್. ಅವು ಅಕಲ್ನ ನಂಬಿಕೆಗ್ ಬುಡ್ತಿನ ಅಂಚಿನ ವಿಚಾರ ಪಂದ್ ಯಾನ್ ಎನ್ನುವೆ. ಇತ್ತೆ ಯಾನ್ ದೀಪೆ. ನನಗೆ ಪತ್ರೊಡೆ ಲಾಯ್ಕ್ ಡೈರೆಕ್ಟ್ ಪೂರ ಒಯ್ತೊನಡು. ಒಯ್ತೊಂದನಗ ಲಾಯ್ಕ್ ಹದ ಆಪುಂಡು. ಒಂತೆ ಪೊರ್ತಾಡು ಐದು ಬೊಕ್ಕ ನಮ್ಮ ತೂಕ ಮೂರು ಮೂಂದಲೆ ಪತ್ರೊಡೆ ಮಲ್ತುದು ರೆಡಿ ಆತುಂಡು. ಆಂಡ ಟೇಸ್ಟ್ ತೂಯೆರೆ ಮೇರೆ ಕಾತು ಕುಲ್ದು ಕುಲ್ದು ಸಾಕಾಂಡ್ ತುಲೆಗೆ ತೋಜುವೆರ ಟೇಸ್ಟ್ ತೂವರೆ ರೆಕಾರ್ಡ್ ಲೆತ್ತೊಂದುಲ್ಲೆ ಅರೆಗ್. ಪತ್ರೊಡೆ ಪತ್ರೊಡೆ ಇಷ್ಟ ಇಜ್ಜಿ? ಪತ್ರೊಡೆ ಬಾರಿ ಇಷ್ಟ ಎಂಕ್. ಆಮೇಲೆ ಬೇಲೆ ಉಲ್ಲೆರ್ ಬೇತೆ ಬೇಲೆ ಅಂಚ ಬರೋಂದಿಜ್ಜಿ ರೆಕಾರ್ಡ್ ಇಜ್ಜಿ. ಯಾಮಂದ್ರೆ ಪತ್ರೊಡೆ ಎಡ್ಡೆ. ಪತ್ರೊಡೆ ದೊಡ್ಡ ಅಂದದಲ್ಲ. ಇದು ಕೊಟ್ಟದೆ ಪೆರೋದಿಲ್ಲ ಇಲ್ಲ. ಪಾಸ್ಪೋರ್ಟ್ ಸೈಜ್, ಪಾಸ್ಪೋರ್ಟ್ ಸೈಜ್ ಕೊಟ್ಟದೆ ಪೆರೋದಿ ಫಾರಿನ್ ಬಾಯ್. ಹಾಂ. ಇತ್ತೆ ಪತ್ರೊಡೆ ರೆಡಿ ಉಂಡು. ಟೇಸ್ಟ್ ತೋಡುತ್ತೆ ಎಂಚ ಬಂದು ಬನ್ನೋಡು. ಹಾಂ. ಇಂಚಿ ತಿನ್ಕುಲಿ, ಇಂಚಿನೇ. ಹಾಂ. ಪತ್ರೊಡ್ಡೆ ಎಂಚಾತುಂಡು ಪಂಡದು ಯಾನ್ ಪನೋಡು ಪಂದು ಇಜ್ಜಿದಾಲ. ನಿಕ್ಲೆಲ್ಲ ಗೊತ್ತಾದಿಪ್ಪು ಎಂಚಾತುಂಡು ಪಂಡದು. ಎಕಾಡಿರ್ದು ಇತ್ತ ಗಸಿ ಆತುಂಡು. ಆಂಡ ನನಲ ಒಂತೆ ಪೊರ್ತಾವಡು. ಅದಕ್ಕೆ ಇತ್ತ ತುಂಡು ಪೂರ ಲಾಯ್ಕ್ ಒಯ್ತೊನುಂಡು. ಯಾನ್ ಇತ್ತವರ ವೀಡಿಯೋನು ಎಂಡ್ ಮಲ್ಪುಗ ಪಂದು ಬೇಗ ಬೇಗ ನಿಕ್ಲೆಗ್ ಪಾಡ್ ತೋಜಾವೊಂದುಲ್ಲೆ. ಒಂತೆ ಪೊರ್ತಾನಗೊಂದು ಮಸ್ತ್ ಗಸಿ ಆದಿತ್ತುಂಡು ನನಲ. ಅಂಚೆನೆ ನಿಕ್ಲೆಗ್ ಏರೆ ಪೂರ ಪತ್ರೊಡೆ ಇಷ್ಟ ಪಂಡದು ಕಮೆಂಟ್ ಮಂತ್ ಪನ್ಲೆ. ಏರ್ನ ಇಲ್ಲಡು ಏತು ಸರ್ತಿ ಪತ್ರೊಡೆ ಮಲ್ತ್ ದಾಂಡ್ ಪಂಡದಲ ಕಮೆಂಟ್ ಮಂತದು ಪನ್ಲೆ. ಅಂಚೆನೆ ನನಲ ಏರ್ಲ ಪತ್ರೊಡೆ ಮಲ್ಪದೆ ಉಲ್ಲರೆ, ನನಲ ದಾಯಿಗ್ ತಡ ಮಂತೊಂದುಲ್ಲರು? ಆಟಿನನ ಮುಗಿಯೊಂದು ಬತ್ತಂಡು, ಮುಗಿದುಜಿ ಅಂಡ ಮುಗಿಯರ ಆಂಡ್. ಅಂಚ ನಿಕುಲ್ಲ ಪತ್ರೊಡೆ ಏರ್ಲ ಮಲ್ತಿತ್ತು ಜಡ ಮಲ್ಪುಲೆ, ತಿನ್ಲೆ. ನಿಕುಲಿನಿ ಬೆಚ್ಚ ಬೆಚ್ಚ ಪತ್ರೊಡೆ ದೊಟ್ಟಿಗೆ ಬೆಚ್ಚ ಬೆಚ್ಚ ಕಷಾಯ ಪರೋದುಲ್ಲ. ಮಾಮ ಕೇಂಕ ಎಂಚಾತನ್ ಪಂದು ಬೆಚ್ಚ ಒಂದು ತಿನ್ಲೆ. ಬೆಚ್ಚ ಬೆಚ್ಚ ಹೊರಗಡೆ ತಿನ್ನೋಡ್ಚಿ ಅಂಚ. ಅಂತ ಬಾರಿ ಒಂದು ಸೋಕಾತುಂಡು. ನಿಕುಲಂಚಿನ ಮತ್ತೆ ತಿನ್ನಲಿ. ಬಾರಿ ಒಂದು ಸೋಕಾತುಂಡು. ಪತ್ರೊಡೆ ಉಂಡು, ಪತ್ರೊಡೆ ಮರ್ಮಾಲ ಕಾಯ್ತಾ. ಆಟಿ ಆಟಿ ಹೊರಾಂಡಲ ಈ ಪತ್ರೊಡೆ ಮತ್ತೆ ತಿನ್ನೋಡು. ತಿನ್ನೋಡು ಬೊಕ್ಕ. ವರ್ಷ ಹೊರ ತಿಕ್ಕುನ. ವರ್ಷ ಹೊರ ತಿಕ್ಕೊಳ್ತಾ ಅದು ತಿನ್ಪಿದ್ದಲ್ಲ. ಬಾರಿ ಒಂದು ಸೋಕಾತುಂಡು. ಎಂಕುಲಿನಿ ಮಲ್ತ ನನ್ನ ನಿಕುಲಿ ಎಲ್ಲ ಮಲ್ಪರೆ ಬಾಕಿ ಇತ್ತಂಡ. ನಿಕುಲ ಪತ್ರೊಡೆ ಮತ್ತೆ ತಿನ್ಲಿ ಶೋಕತ್. ಮಾಮಂಚಿನೆ ಯಾಯಿನ ಮತ್ತೆ ನೆಲಂದಿರಿ. ಕೋರಿ ತಿನ್ನಾಗ ಕೋರಿ ಬಾರಿ ಶೋಕ ಅದಕ್ಕೂ ಅಂತ ಮೀನು ಅಂತ ಮೀನು ಶೋಕ. ಇನ್ನೀ ಪತ್ರೊಡೆ ಬಾಸ. ಎಡದಲ್ಲ. ಬಾರಿ ಸೋಕಾತುಂಡು. ಅಂಚ ಎಂಕಲ ಏನಿತ ಈ ವಿಡಿಯೋ ನಿಕ್ಲೆ ಮಾತರಿಗ್ಲ ಇಷ್ಟ ಆದಿಪ್ಪು ಪಂದ್ ಯಾನೇನ್ವೆ. ವಿಡಿಯೋ ಇಷ್ಟ ಆದಿತ್ತಿನ ವಿಡಿಯೋ ಕೊಂಜಿ ಲೈಕ್ ಕೊಡ್ರಿ ಪನೆ. ಲೈಕ್. ವಿಡಿಯೋ ಕೊಂಚ ಲೈಕ್ ಕೊಡಲಿ. ಲೈಕ್. Like. Like. Like like. Video ಇಷ್ಟ ಆಯ್ನ ವಿಡಿಯೋ ಕೊಂಚಿ ಲೈಕ್ ಕೊಡ್ಲೆ. ಅಂಚನೆ ಈ ವಿಡಿಯೋನ ಐನಾತ್ ಜನಕ್ಕೆ ಶೇರ್ ಮಾಡೋದು. ನಮ್ಮ ತುಳುನಾಡ ರೆಸಿಪಿನ ಸಪೋರ್ಟ್ ಮಾಡ್ಲಿ. ನಮ್ಮ ತುಳುವಿನ ಕೈ ರುಚಿ ಚಾನಲ್ ನೀವು ಸಬ್ಸ್ಕ್ರೈಬ್ ಮಾಡ್ಕೊಂಡೆ ತೋರಿತ್ತಂಡ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಬೊಕ ಹೈ ಪಾಯಿಂಟ್ಸ್ ಕೊಡ್ದು ನಮಕ್ ಸಪೋರ್ಟ್ ಮಾಡ್ಲಿ. ತಿಕ್ಕದನೊಂಜಿ ಹೊಸ ರೆಸಿಪಿ ದೊಟ್ಟಿಗೆ ಮಾತೆರೆಗ್ಲ ಉಡಾದಿಂಚಿನ ಸೊಲ್ಮೆಲು. ಸೋಮೇಲು ಸೋಮೇಲು. ಓ. ಒಂಜಿ ದೀಕ ಉಪ್ಪು ಪೂರ ಸರಿ ಬಂದು ಎರಡು ಬಕ್ಕನೆಗೆ ನಮ್ಮ ಅಡ್ಡೆ ಬಾಡಿಗೆ ಅವೇ ಕಟ್ಟಿಲ್ವಾ? ಚೂರು ಬೆಚ್ಚ ಬೆಚ್ಚುಂಟು. ಇದೇ ಬೆಚ್ಚುಂಟು ಬನ್ನಿ ಅರ್ಥ ನಿಜ. ಆಯ್ಚಿ ಒಂಥರ ಮುಚ್ಚಿ ಮುಚ್ಚಿ ಮೆಲ್ಲ ಒಂದು ಚೂರು. ಚಮಚ ಕೊಡ್ತೋಡು ತಿನ್ನ, ಚಮಚ ಕೊಡ್ತು. ಮೆಲ್ಲ ಒಂದು ಸೈಡ್ ಒಂದು ಚೂರು ಇರ್ತದೆ. ಅಡಿಗೆ ತುಂಡು ಬಂದಿರ್ತದೆ.